ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಎಂಚ ಉಲ್ಲರ್ ಮಾತೆರ್ಲ? ಯಾನ್ ನಿಕಲ್ನ ರೋಹಿಣಿ ಸ್ಟಾರ್. ಯಾನ್ ಇನಿ ಡೇ ಡ್ಯೂಟಿ ಹಾಸ್ಪಿಟಲ್ ಪೋಂದುಲ್ಲೆ. ಯಾನ್ ಮುರಣ್ದ ವೀಡಿಯೋಡು ಸ್ಪೆಷಲ್ ಆದ್ ಒಂಜಿ coffee the shop, coffee free ತಪ್ರ ಎಂಚ ಇಪ್ಪುಂಡು ನಮ್ಮ ಹಾಸ್ಪಿಟಲ್ ಮೂಲು ಪಂದ್ ತೋಜದಿತ್ತೆ. ಇನಿ ನಿಕಲೆಗ್ ನಾನೊಂಜಿ ದಾದಾಂಡಲ ಸ್ಪೆಷಲ್ ಯಾನ್ ತೋಜವೊಂದುಲ್ಲೆ ಡೇಕ್ ಪೋದು. ಸೊ ಇನಿ ಬಸ್ ಇಜ್ಜಿ, ಬೊಕ ಟ್ರೈನ್ ಇಜ್ಜಿ, ದಾಲ ಇಜ್ಜಿ. ಮೂಲು ಟ್ಯಾಕ್ಸಿ ಇಪ್ಪುಂಡು. ಯಾನ್ ಸೊ ಯಾನಂಚ ಟ್ಯಾಕ್ಸಿಡ್ ಇನಿ ಪೋಯಿ ಪಂಡುದುಲ್ಲೆ. ಟ್ಯಾಕ್ಸಿ ಪಂಡ ಮುಲ್ತ ಅತ್ತ್, ಬೇತೆ ಟ್ಯಾಕ್ಸಿ ಇಪ್ಪುಂಡು ಅರಬಿಕ್ಸ್ನ. ಅಂಚ ಟ್ಯಾಕ್ಸಿಡ್ ಪೋವೊಡು ಇನಿ. ಪಿರವುಡುತ್ತುಲೆ ಒಂಜಿ ಲೇಡೀಸ್ ನಾಯಿನ್ ಪತ್ತೊಂದು ಪೋವೊಂದುಂಡು. ಉಂದೊಂಜಿ ತುಲೆಗೆ ಅಂಚಿಡ್ ಫುಲ್ ಚಳಿ, ಇಂಚಿಡ್ ಆನಗ ಫುಲ್ ಒಂತೆ ದೆಂಬು ಕಾಯ್ದು ಲೆಕ್ಕ ಉಂಡು ಅಂಚ. ಓಕೆ, ನಮ್ಮ ಹಾಸ್ಪಿಟಲ್ ತಿಕ್ಕುಗ, ಓಕೆನಾ? ಯಾನ್ ಹಾಸ್ಪಿಟಲ್ ಬತ್ತೆ. ಹಾಸ್ಪಿಟಲ್ ಬತ್ತಿ ಸಾತಿಗೆ ಚಳಿ ಒಂಜಿ ಬೆಚ್ಚ ಬೆಚ್ಚ ಕಾಫಿ ಪರೋಡ ಬಡ್ಚ. ಆ್ಯಂಡ್ ಲಾಸ್ಟ್ ನೈಟ್ ಯಾನ್ 10th floor ಇತ್ತೆ. ಉಂದು ಎಂಕಲ್ನ ಎಮರ್ಜೆನ್ಸಿ ಫ್ಲೋರು. ಅಂಚಿಡ್ ಉಲ್ಲೆರ್ ಪೇಷಂಟ್ಸ್ ಪೂರ. ಆ್ಯಂಡ್ ಸುರುಕು ಒಂಜಿ ಗ್ಲಾಸ್ ಕಾಫಿ ಮಲ್ತ್ ಪರ್ಕ, ಎಂಚ ಆಪುಂಡು ಕಾಫಿ, ಓಕೆನಾ? ಓಕೆ. ಯಾನ್ ಶುಗರ್ ರಡ್ಡ್ ಸ್ಪೂನ್ ಪಂಡ ಈ ಪ್ಯಾಕೆಟ್ ಒಂಜಿ ಸ್ಪೂನ್ ಇಪ್ಪುಂಡು, ಇಂಕ್ ರಡ್ಡ್ ಸ್ಪೂನ್ ಬೋಡು. ಶುಗರ್ ಒಂಚೂರು ಜಾಸ್ತಿ. ಇತ್ತೆ ಯಾನ್ ಬೆಚ್ಚ ನೀರು ಪತ ಬರ್ಪೆ. ಪೇರ್ ಪಾಂಡ ಕಾಫಿ ರೆಡಿ ಆಂಡ್. ಕಾಫಿ ಏತ್ ಈಸಿ ಆತೆ ಮಲ್ಪರೆ, ಊರುಡು ಕೊದಿಪಾವುನು ಅವು ಉಂದು ಬಂದು. ಹಾಯ್. אה, יש פה חלב, אה. אה, כן, קפה יש לי. רגע, ואיפה הכוסות? יש פה כוסות, שם. סוכר רגיל. כן, זה זה סוכר. סוכר, כן. זה כמו כפית? כן, כן, כפית, כן. ಮೂರು ಕೋಲ್ಡ್ ವಾಟರ್ ಕೊಡುಂಡ ಕೋಲ್ಡ್ ವಾಟರ್ದ ಮಿಷಿನ್ ನಂತರ ಉಂದು ಬರ್ಪುಂಡು, ಇಜ್ಜಿಂಡ ಬೆಚ್ಚ ನೀರು ಬರ್ಪುಂಡು. ಎಸ್ಪೆಷಲಿ ಮೂರು ಮಿಷಿನ್ ಕೋಲ್ಡ್ ವಾಟರ್ ದೀದಿಪ್ಪುವೆರ್. ಅವಲೊಂಜಿ ಸ್ಮಾಲ್ ಫ್ರಿಜ್ ಅಂಚ. ಓಕೆ, ಹಾಸ್ಪಿಟಲ್ಡ್ ವನಸ್ ಬರೊಂದುಂಡು ಮಧ್ಯಾಹ್ನದ. ಎಂಕಲೆಗ್ಲ ತಿಕ್ಕುಂಡು, ತೊಂದರೆ ಇಜ್ಜಿ. ಎಂಕಲ್ಲ ವನಸ್ ಮನ್ಪೊಲಿ ಮೂಲು. ಬೊಕ್ಕ ಯಾನ್ ಜಾಕೆಟ್ ದೆತ್ತೆ, ಪಂಡ ಮೂಲು ಹಾಸ್ಪಿಟಲ್ಡ್ ಬೆಚ್ಚ ಬೆಚ್ಚ ಉಂಡು, ತೊಂದರೆ ಇಜ್ಜಿ. ದೇಗ್ ಪಂಡ ಬೆಚ್ಚ ಬೆಚ್ಚ ಪಂಡ ಮೂಲು ಹೀಟರ್ ಪಾಡ್ದಿಪ್ಪೆರ್. ಚಳಿ ಸುರಾಂಡ್. ಪೋಪುಂಡಲ ಜಾಕೆಟ್ ಕ್ಯಾಪ್ ಪೂರ ಪಾಡ್ತೊಂದೆ ತಿರ್ಗೊಡಾಪುಂಡು. ಸೊ ಯಾನ್ ಜಸ್ಟ್ ಪಿದಾಯಿ ಪೋಂದುಲ್ಲೆ ಆತೆ. ಮೂಲು ಒಲೈಡ್ ಓಕೆ, ವೆದರ್ ಕರೆಕ್ಟ್ ದೀದಿಪ್ಪೆರ್. ಬೆಚ್ಚಗ್ ಬೆಚ್ಚ, ಥಂಡಿಗೆ ಥಂಡಿ. ಅಬ್ಬಾ, ಈತ್ ದೂರ ಬರ್ನಗ, ಇದೇ ಬರ್ನಗಂತೂ ಖಂಡಿತ ಚಳಿ ಸ್ಟಾರ್ಟ್ ಆಪುಂಡು. ಓಕೆ, ಇತ್ತೆ ಯಾನ್ ಸ್ವೆಟ್ರ್ ಪಾಡೊನೊಡು. ನಿಕ್ಲೆಗ್ ಯಾನ್ ಗೋಲ್ಡ್ ಜ್ಯುವೆಲ್ಲರಿ ತೋಜವೆ ಹಾಸ್ಪಿಟಲ್ದ ಒಲಾಯಿ. ನಿಕ್ಲೆಗ್ಲ ಬೋಡುಂದಾಂಡ ಗೆತ್ತೊನೊಲಿ. ಬಟ್ ಹಾಸ್ಪಿಟಲ್ ಜ್ಯುವೆಲ್ಲರಿ ಸಿಕ್ಕುನ ಬಾರಿ ಅಪ್ರೂಪ ಆತೆ. ನಮ್ಮ ಇಂಡಿಯಾಡಂತೂ ಓಲ್ಲ ದೀಪಿಜೆರ್ ಹಾಸ್ಪಿಟಲ್ದ ಒಳಗೆ ಗೋಲ್ಡ್ ದೀಪೆರ್ ಸೇಲ್ ಗತೆ. ತೂಲೆ. ತೂಲೆ, ರಿಂಗ್ಸ್, ಬ್ರಾಸ್ಲೆಟ್ಸ್, ಪೂರ ಕೆಬಿತ ಶೋಕ್ ಉಂತುಲೆ. ಹಾಯ್, ಶೋಕ್ ಉಂಡತೆ. ಒಂದು ಬ್ರಾಸ್ಲೆಟ್ ತೂಲೆ, ಏತ್ ಶೋಕ್ ಉಂಡು. ಚೈನ್ ಮೂಲು ಕೆಬಿತ ತೂಲೆ, ಏತ್ ಶೋಕ್ ಉಂಡು. ತೂಯರ? ಉಂದು ತೂಲೆ ಮಾರ್ರೆ, ಮೂಲು ತೂಲೆ. ಈ ಚಳಿಕ್ ಪೂರಲ ಬೇಲೆಲ ಯಾವು, ಪೂರಲ ಯಾವು ಪಂದ್ ತೋಜುಂಡು. ಮೂಲು ಗಿಡ ತೂಲೆಗೆ, ಏತ್ ಶೋಕ್ ಉಂಡತೆ. ಉಂದೊಂಥರ ಎಂಚ ಉಂಡು ಪಂಡ ನಮ್ಮ ಊರುಡು ಏನ ಪನ್ಪೆರ್, ನಮ್ಮ ಪೆತ್ತಲೆಗ್ ಒಂಜಿ ಪಜಿರ್ ಬೇಳಪ್ಪ ಗೊತ್ತುಂಡೆ ಅವು ನೀರುಡೆ ಇಪ್ಪುಂಡಾತೆ ಅಂಚ ಇಜ್ಜ ಒಂದು ತೂವರೆಗ್ ಹೆವಿ ಉಂಡು ಮಾತ್ರ. ಎಂಕಲ್ನ ಹಾಸ್ಪಿಟಲ್ದ ಏರಿಯಾಡ್ ಇಂಚ ಉಪ್ಪುಂಡು. ಬೊಕ ಉಂದು ಉಂಡಾತೆ ಒಂದು ಆಲಿವ್ಸ್ದ ಗಿಡ, ಆಲಿವ್ಸ್ದ ಮರ ದಪ್ಪ ಉಂಡು ತುಲೆ. ಒಂದು ಆಲಿವ್ಸ್ದ ಮರ ಏತ್ ದಪ್ಪ ಉಂಡು ತುಲೆ. ಆಂಡ ಮಿತ್ತಡ್ ಗೆಲ್ಲು ಪೂರ ಕಟ್ಟು ಕಟ್ಟು ಮಲ್ತುದು ರೌಂಡ್ ಶೇಪ್ ಮಲ್ತಿಪ್ಪೆರ್. ಗೊತ್ತುಂಡೆ ಆಲಿವ್ಸ್ದ ಮರಕ್ಗೆ ಏತ್ ಒಂಜಿ 300-400 ವರ್ಷ ಔಷಧ ಇಪ್ಪುಂಡು ಪನ್ಪೆರ್. ಅಂದ ಸುಳ್ಳ ಗೊತ್ತಿಜ್ಜಿ ಎಂಕ್, ಅಂಚ ಪನ್ಪೆರ್. ಗ್ರೀನರಿ ಗಿಡ ದೀತೆರ್ ಅವ್ಲ ಅಂಚೆನೆ ಏತ್ ಶೋಕು ಬೆಳೆ ಉಂಡು ಗೊತ್ತುಂಡೆ. ಐಕ್ ಪಂಡ ನಮ ಉಂಡತೆ ಊರುಡು ಐಕ್ ಏತ್ ಪೂರ ಚಾಕ್ರಿ ಮಲ್ಪುವತೆ ಅವು ಆಪಿನ ಇಜ್ಜಿ ಮೂಲ್ತುಲೆಗೆ. ಯಾನಿತ್ತೆ ಟ್ರೈನಿಗೆ ಪೋಂದುಲ್ಲೆ. ಮೂಲು ಪೂರ ರೋಸ್ದ ಗಿಡ ನಡ್ತೆರ್. ನಾನು ಒಂತೆ ಟೈಮ್ ರೋಸ್ ಸಿಕ್ಕಾಪಟ್ಟೆ ಆಪುಂಡು ಅಲ್ಪ. ನಮ್ಮ ಬೀಚಿಡ್ ಇಂಚ ಮಲ್ಲ ಮಲ್ಲ ಕಲ್ಲು ಪಾಡುವೆರತೆ. ಯಾನಿಕಲೆ ಸೀನ್ ತೋಜಾವೆ ಪಂತತೆ. ಉಂದೆ ತುಲೆ ಫುಲ್ಲು ರೋಡುಗು ರೋಡ್ ಫುಲ್ಲು ಮುಲು ಮುಲ್ಪ ರಡ್ಡ್ ಹೈವೇ ಉಂಡು ತುಲೆ. ಉಂದು ರಡ್ಡ್ ಹೈವೇ. ಉಂದು ಜನಕ್ಲೆ ವಾಕಿಂಗ್ ಮಲ್ಪರೆಗ್, ವಾಕ್ ಮಲ್ತ ಪೋರೆಗ್. ಸುತ್ತ ಶೋಕ್ ಮಲ್ತು ಕಲ್ಲು ಕಲ್ಲು ನೇತು ಶೋಕ್ ಅಟ್ಟಿ ಇತ್ತೇವೆ. ಅವು ಇತ್ತಿತ್ತು ಮಲ್ಲ ಕಲ್ಲು ಗೊತ್ತುಂಡೆ. ಖುಷಿ ಆಪುಂಡತೆ ಅವು ಕಲ್ಲು ತೂವರೆ. ಎಂಕ್ ಆ್ಯಕ್ಚುಲಿ ಎನ್ನ ಪರತಿಲಿ ಇತ್ತುಂಡತೆ ಅಲ್ಪ ಬೀಚಿಗೆ ಪೂರ ಸಮುದ್ರ ಕಡಲ್ ಕೊರತ್ತ ಬೈದಿತ್ತುಂಡತೆ. ಅದಾಗ ಇಂಚನೆ ಪೂರ ಕಲ್ಲು ಪಾಡ್ದಿತ್ತೆರ್. ಆ್ಯಕ್ಚುಲಿ ಫೀಲ್ ಆವೊಂದುಂಡು ಯಾನ್ ಯಾನ್ ಇಂಡಿಯಾಡ್ ಎನ್ನ ಪರತ್ ಇಲ್ಲಲ್ಪ ಇಲ್ಲ ಬರಿಟೆ ಉಲ್ಲ ಒಂದು ಫೀಲ್ ಆವೊಂದುಂಡು ನಮಕ್. ಕೆಲವೊಂಜಿ ವಿಷಯ ದಾದೆ ಪಂಡ ಇಸ್ರೇಲ್ಡ್ ನಮ್ಮ ಅಂಚಿಂಚಿ ಪೋನಗ ನಮ್ಮ ವಿಲೇಜ್ ದಾಲ ತಿಕ್ಕುಂಡ ಪೂರ ನಮಕ್ ನಮ್ಮ ಊರ್ದ ಎಂಚಿನ ಪನ್ಪ ಪೂರ ಮನಸ್ಸು ಇಂಚ ಪೋಯ್ಲೆಕ್ಕ ಆಪುಂಡು ಗೊತ್ತಂಡೆ. ಪಂಡ ಓಲಾಂಡಲ ನಮ್ಮ ಪೆತ್ತ ತಿಕ್ಕುಜಿ, ಒಟ್ಟು ಪೆತ್ತ ತಿಕ್ಕುಂಡಿಂದ ಅಂಡ ನಮಕ್ ವಾವ್ ನಮ್ಮ ತಾಂಕೊಂದಿತ್ತ ಅಂಚ ಆ ಫೀಲ್ ಬರ್ಪುಂಡು. ಒಂಜಿ ಥರ ಮನಸ್ಸುಡು ಇಂಚ ಬತ್ತದು ಪೋಪುಂಡು. ಎಂಚಿನ ಪೂರ ಪಾತೆರುನ ಉಂಡವು. ಎಂಚಿನ ಗ್ರೀನರಿ ಅತೆ. ನಮ್ಮ ಭಾರತ ಮಲ್ಲ ಉಂಡು ಅಂಡ ಭಾರತೀಯರ್ನ ಮನಸ್ಸೊಂತ ಎಲ್ಲಿ ಉಂಡು ಎಂದೇ ಪನ್ಪೆ ಪಂಡ ಮೊಕುಲ್ಪುರ ಸಕ್ಕಂಡು ನಡತದೆ. ಮೊಕುಲ್ಪುರ ಮಸ್ತ್ ಉಂದು ಕೊರ್ಪೆರ್. ಪಂಡ ಪೂತ ಗಿಡ ಅಲ್ಪ ಅಲ್ಪ ಓಲ್ ಚೂರು ಜಾಗ ಇತ್ತುಂಡಲ ಅವ್ಲು ಪೂರ ಪೂತ ಗಿಡ ನಡ್ಪಿನಿ, ಬೊಕ್ಕ ಮರ ನಡ್ಪಿನಿ. ಮೂಲು ಪೂರ ಹೈಯೆಸ್ಟ್. ನಮ್ಮ ಆ್ಯಕ್ಚುಲಿ ನಮ್ಮ ಪ್ರಕೃತಿ ಪ್ರೇಮಿಗಳು ಪನ್ಪಾತೆ. ನಮ್ಮ ನಮ್ಮ ಪ್ರಕೃತಿ ನಾ ದೇವೆರ್ ಪಂದೆನ್ನುವ, ಪ್ರಕೃತಿ ಎಂಚ ಮಲ್ಪುಂಡು ಅಂಚ ನಮ್ಮ ಪೋಪ ಪಂದೆನ್ನುವ, ಅಂಚ ಪೂರ ಎನ್ನುವ. ಆಂಡ ನಮ್ಮ ಊರುಡು ಆತೊಂಜಿ ತೋಟಗಾರಿಕೆಗಾವಡ್, ಬೊಕ್ಕ ಮರ ಗಿಡ ಪೂರ ನೆಡ್ರೆಗಾವಡ್ ಆತೊಂಜಿ ಬೆಲೆ ಕೊರ್ಪುಜೆರ್ ಜನಕುಲು. ಏರ್ಲ ಮಲ್ತೆರಂಡ ಒಂಜಿ ವರ್ಷ ಮಲ್ಪೆರತೆ, ರಡ್ಡನೇ ವರ್ಷದ ಲೈಟ್ ಲಾಸ್ ಆಂಡ ಅಕಲ್ ಬುಡ್ದು ಬುಡ್ಪೆರ್. ಬಟ್ ಮೂಲ ಅಂಚ ಅತ್ತು. ಮೂಲು ಪ್ರತಿ ಒಂಜಿ ಕಡೆಟ್ಲ ನಿಕಲೆ ತೂವರೆ ಪೋಂಡ ತಿಕ್ಕುಂಡು ತುಲೆ. ಒಂದು ಸಿಟಿ, ಒಂದು ಸಿಟಿ ಸಿಟಿಟೆ ಇಂಚ ಅಂಡ ಅಂಚಂಡ ಹಲ್ಲಿ ಲೈಫ್ ಎಂಚ ಇಪ್ಪತ್ತೆ ಮೂಲು. ಒಂಜಿ ಸರಿ ಹಲ್ಲಿ ಲೈಫ್ ತೂವೊಡಿಯೆ ಮೂಲು. ಆ್ಯಕ್ಚುಲಿ ಅಲ್ಪಾಡ್ದು ಪತ್ತಿನ ಉಂತು ಅಲ್ಪಾಡ್ದು ಪತ್ತಿನ ಇಂಚಿ ಮುಟ್ಟಲ ಒಂದು ಟ್ರೈನ್ ಸ್ಟೇಷನ್. ಅಲ್ಪ ಟ್ರೈನ್ ಸ್ಟೇಷನ್ ಉಂಡು. ಆಂಡಲ ಏತ್ ಪೂತ ಗಿಡ ತೋಜುಂಡು ನಿಕ್ಲೆಗ್, ಏತ್ ಮರ ಮಟ್ಟು ತೋಜುಂಡು ತುಲೆಗೆ. ಈ ಸಿಟಿಟ್ಲ ಒಂಜಿ ಚೂರು ಜಾಗ ಖಾಲಿ ಬುಡ್ಪುಜೆರ್ ಅಕುಲು ಗೊತ್ತಂಡೆ. ಒಂಜಿ ನಮಕ್ ಎಣ್ಣನಾಗ ಒಂಜಿ ಖುಷಿ ಆಪುಂಡತೆ. ಅವೇ ಪನ್ಪಿನಿ, ನಮ್ಮ ನಮ್ಮ ಒಂಜಿ ನಾಲೂರು ಸುತ್ತುದು ತೂವೊಡು. ಅಲ್ತ ಪೂರ ಐಡಿಯಾಸ್ ನಮ್ಮ ಗೆತ್ತೊಂದು ನಮ್ಮ ಭಾರತೊಡು ಅವೇನು ಇನ್ಕ್ರೀಸ್ ಮಲ್ಪೊಡು ದಾನಿ ಪನ್ಪರತೆ. ಬೇಗ ಪಂಡಂದಾಂಡ ನಮ್ಮ ಭಾರತಡೆ ಕುಲ್ಲುದು ನಮಕ್ ದಾದಲ ಮಲ್ಪರೆಗ್ ಐಡಿಯಾಸ್ ಪೂರ ಬರ್ಪುಜಿ. ಒಂತೆ ಪೋಡಿಗೆ ಅಂಚ ಇಂಚ ಪೂರ ಇಪ್ಪುಂಡು. ಬಟ್ ನಮ್ಮ ಓಲಾಂಡಲ ಇತ್ತೆ ಬೇತೆ ಕಂಟ್ರಿ ಪೋಂಡ ಎಂಚಿನ ಆಪುಂಡು ಪಂಡ ಒಂಜಿ ರಡ್ಡ್ ಮೂಜಿ ನಮಕ್ ಸುಮಾರು ಐಡಿಯಾಸ್ ಬರ್ಪುಂಡು. ಯಾನ್ ಮೂಲು ಕುಲ್ಲಿಯೆ ಒಂಜಿ ಏಳೆಡ್ 9 ವರ್ಷ ಕುಲ್ಲಿನೈಟ್ ಎಂಕ್ ಸುಮಾರು ಒಂಜಿ ಐಡಿಯಾಸ್ ಬೈದುಂಡು. ಆ ಐಡಿಯಾ ಪೂರ ಇತ್ತೆ ಇಂಡಿಯಾಡ್ ಕಣತ್ ಪಾಡುಂಡು, ಭಾರತಡ್ ಕಣತ್ ಪಾಡುಂಡು. ಬೊಕ್ಕ ಗಾಡಿ ಪೊಲೀಸ್ ಗಾಡಿ, ಟ್ರೈನ್ ಟ್ರ್ಯಾಕ್ ಎಂಚಿನ ಪೂರ ಐಡಿಯಾ ಉಂಡು, ಅವೇನು ಪೂರ ಇಂಪ್ರೂವ್ ಮಲ್ಪೆ. ಆ್ಯಕ್ಚುಲಿ ಯಾನುಂಡತೆ ಊರುಡಿಪ್ಪನಗ ಇಂಚಿತ್ತಿನ ಪೂರ ಡ್ರೀಮ್ ಪೂರ ದಾಲ ಇಜ್ಜಾಂಡ್. ಬಟ್ ಇಡೆ ಬತ್ತಿ ಬೊಕ್ಕ ಎಂಕ್ ಒಂಜೊಂಜೆ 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 ದುಮ್ಮಿಯಾನ್ ಇಡೆ ಬರ್ನಗ ಒಯ್ನ ಕಣ್ಣನ ಟ್ರೀಟ್ಮೆಂಟ್ಗೆ, ಜೋಕುನ ಎಜುಕೇಷನ್ ಕಾಸಾಂಡ ಯಾವ ಪಂದ್ ಇತ್ತುಂಡು, ಆತ ಇತ್ತುಂಡು. ಎನ್ನ ಮನಸ್ಸಿಗೆ ಬೇತೆ ದಾಲ ಇಜ್ಜಾಂಡ್. ಆಂಡ ಇತ್ತೆದಾದೆ ಪಂಡ ಎಂಕ್ ಮನಸ್ಸಿದು ಒಂಜೊಂಜೆ ಒಂಜೊಂಜೆ ಐಡಿಯಾಸ್ ಬರೊಂದುಂಡು. ಅವು ಐಡಿಯಾ ಪೂರ ಊರುಗು ಖಂಡಿತ ಕಣರೊಡು. ಊರುಡು ಅವೆನ್ನ ಎಂಚಿನ ಪೂರ ಡ್ರೀಮ್ ಉಂಡು, ಅವೆನ್ ಪೂರ ಸಕ್ಸಸ್ ಮಲ್ಪೊಡು ಬಂದು ಮಸ್ತ್ ಆಸೆ ಉಂಡು. ಐಕ್ ಮಾತೆರ್ನ ಸಪೋರ್ಟು ಬೋಡು. ಯಾನ್ ಏನ ಮಲ್ಪೆ, ಅವೆನ್ ಪೂರ ಯೂಟ್ಯೂಬ್ ಪಾಡೊಂದಿಪ್ಪೆ. ಸೊ ನಿಕ್ಕಲೆಗ್ಲ ಪೂರ ಒಂತೆ ಕಾಸು ಇತ್ತುಂಡ ಐಟ್ ಇಂಚ ಮಲ್ಪೊಲಿ ಪಂದ್ ಪೂರ ತೂವೊಲಿ. ಬೊಕ್ಕ ಎನ್ನ ಜೋಕ್ಲೆಗ್ಲ ವಿಲೇಜ್ ಲೈಫ್ ಕೊರೊಡು ಪಂದ್ ಎಂಕ್ ಮಸ್ತ್ ಆಸೆ. ಎಂಕ್ ಸಿಟಿ ಲೈಫ್ ಬೊಡ್ಚಿ, ವಿಲೇಜ್ ಲೈಫ್ ಜೋಕ್ಲೆಗ್ಲ ಕಲ್ಪವೊಡು. ಪಂಡ ಮಸ್ತ್ ನೆಕ್ಸ್ಟ್ ನಮ್ಮ ಫ್ಯೂಚರ್ ಏನ ಆಪುಂಡು ಪಂಡ್ರೆ ಆಪುಜಿ. ಮಸ್ತ್ ಕಷ್ಟ ಬರ್ರೆಲ ಯಾವು. ಕಷ್ಟೊಡು ಜೋಕ್ಲೆಗ್ ಜೀವನ ಎಂಚ ಮಲ್ಪೊಲಿ ಪಂದ್ ಕಲ್ಪವೊಡು. ಆ ಯಾನ್ ಏತ್ ಕಷ್ಟಪಡ್ದೇನೋ ಅಂಚೆನೆ ಅವೆನ್ ಜೋಕ್ಲೆಗ್ ಖಂಡಿತ ಕಲ್ಪವೊಡು ಪಂದುಲ್ಲೆ. ಜೋಕುಲು ಯಾನ್ ಎಂಚ ಪಂತ ಅಂಚ ಉಲ್ಲೆರ್. ಸೊ ಇನಿತ ವೀಡಿಯೋ ಯಾನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ನಿಕಲ್ನ ಫ್ರೆಂಡ್ಸ್ ಪೂರ ಶೇರ್ ಮಲ್ಪಲೆ. ಬೊಕ ಏರ್ ಪೂರ ತೂಪರ್ ಒಂಜಿ ಲೈಕ್ ಕೊರ್ಲಿ ಸ್ಟಾರ್, ಓಕೆನಾ?